ಇತ್ತೆ ನಮ್ಮ ದೇಶದ ರಕ್ಷಣೆ ಮಲ್ಪುನ ಆರ್ಥಿಕ ವ್ಯವಸ್ಥೆ ಆವಡು ಈತ ಇತ್ತಿನ ಜನಸಂಖ್ಯೆಗೆ ಕೊರ್ಪುನ ನುಪ್ಪಾವಡು ಆ ರೀತಿದ ವ್ಯವಸ್ಥೆ ಅಲ್ಲ. ಇತ್ತೆ ಮಲ್ಲ ಕಾರಣ ಒಂಜಿ ಈ ಟ್ರಂಪ್ನ ಸುಂಕಗುಂಡು ಆಯನ ಪೇರನ್ನು ಮೂಲು ಮಾರುಡು. ಓಹೋ, ಅಮೇರಿಕದ ಅಲ್ಪ ಐತೆ ಪೇರುಡು ಒಂಜಿ veg and non veg milk ಇಂದ ಆತ. ಒಂಜಿ ಕೈಕಂಜಿಲೆಗ್ ಮಾಸನೆ ಪಾಡ್ದು ಕೈಕಂಜಿಲೇನು ಬುಲೆಪಾದ ಐತ ಪೇರು ನಾನ್ ವೆಜ್ ಮಿಲ್ಕ್ ಅಂತ ಪನ್ಪೇರು. ಅವು ದುಮ್ಮಲ ಇತ್ತಡು ಐಕ ಅವಕಾಶ ಕೊರ್ರ ಬಲ್ಲಿ ಅಕಲ್ನ ಪೇರು ಇಡೆಗೆ ಬತ್ತಣಿಂದಾಂಡ ಮೂಲ ಇತ್ತಿನಂಚಿನ ಕೃಷಿಕರು ಹೈನುಗಾರಿಕೆ ಬದುಕುನಗಳು ಮಾತ ನಿರ್ನಾಮಾಪಿನ ಸಾಧ್ಯತೆ ಉಂಟು. ಅವು ಬಲ್ಲಿ ಪನ್ಪುನ ನಮ್ಮ ಸರಕಾರದ ಮಲ್ಲ ಧ್ಯೇಯ. ಅವೇನು ಪತೊಂಡಿರುಂದಾಂಡ ಐತ ಗರ್ವೋಡು ಈ ಟ್ರಂಪ್ ನಂಚಿನಗಳು ಕಾಕುಲು ಪೆತ್ತದ ಪೇರು ಮಾಸ ಬಾಡ್ದಿ ಪೆತ್ತದ ಬೇರೆ ಕನ ಪೇರು ಲೆಕ್ಕ ಅದು ಅವು ಈ veg and non veg milk ಒಂದು ಉಂಡು. ಪೇರನ ಅಂಚ ನಮ್ಮ ವೈಜ್ಞಾನಿಕ ತುಂಡ ಅವಲ ನಾನ್ ವೆಜ್ ಇಂದ ಇದೆ ತೊಗೊಳ್ಳಿ ದೇವಣ್ಣಗ ಆಂಡ ಪೆತ್ತದ ಬರ್ಪುಣ ಇರ್ದವರ ಪೆತ್ತದ ಚರ್ಬಿದ ಆನಂದಾಂಡ ಅವು ನಾನ್ ವೆಜ್ ಇಂದ ಅಕುಲು ಇಂಚ ಮಲ್ಪೇರು ಬಂದಾಗ ಪೆತ್ತ ತಾಂಕನಗನೇ ಐಕ್ ಮಾಸದ ಅಂಶ ಕೊರ್ಪೇರು. ಪೆತ್ತ ಬಲ ಅವಡು ಪೇರು ಜಾಸ್ತಿ ಕೊರಡು ಇಂಚಿನ ಮಾತ ವ್ಯವಸ್ಥೆ ಮಲ್ತದೆ ಪೆತ್ತ ತಾಂಕುನ ದಾಸರ ನಮ್ಮ ದೇಶಡು ಆ ಪೇರು ಪನ್ನ ಭಾರಿ ಬೇಗ ಜೋಕ್ಲೆ ಮಾತ ಬೆಳವಣಿಗೆ ಆಡು ಆಪುಡು ಐಟ್ ಮಸ್ತ್ ಪೋಷಕಾಂಶ ಉಂಡು ಪನ್ಪುಣ ಒಂದೇನು ಭ್ರಮೇನು ಪುಟ್ಟಾದು ಮೂಲು ಮಾರ್ದು ಮೂಲಿತ್ತಿನಂಚಿನ ಪೆತ್ತ ಬೊರಿದು ಪೇರು ಮಾರ್ನಗಲ್ನ ಮುದೆಲ್ಗೆ ಪೆಟ್ಟ ಆಪುಂಡವು. ಅವೇನು ಸುಲಭಡು ಬಂಗಡು ತಾಂಕುನಗಲೇನು ಅಕುಲು ಮೂಜಿ ಮುಕ್ಕಾಲಿಗಂತ ಮೂಲು ಮಾರೇ ಇರುಂದಾಂಡ ಅಕುಲು ಸುರುಟು ಅಂಚನೆ ಮಲ್ಪೇರು ಅಥವಾ ಮೂಲು ಕೈಕಂಜಲೇನು ತಾಂಕುನೇನು ಉಂತಾವೇರು. ಅತ್ತು ಆತ ಮಾತ್ರ ಆತ ಮಾತ್ರ ಆತು ಇತ್ತೆ ತುಲೆ ನಂಕ್ ನಮ್ಮ ದೇಶಿ ತಳಿ ಪೆತ್ತೋಲು ಕೋರ್ಪಿನಿ ಎಡಮ ಕೊಂಡೆ ಪೇರು ನಾಲ್ಕು ಕೊಂಡೆ ಪೇರು ಇಂಚ ಕೋರ್ಪಿನತೆ ಅವೇ ಬೇತೆ ಪೆತ್ತೋಲು ಜಾತಿದ ಪೆತ್ತೋಲು ಲೀಟರ್ ಗಟ್ಲೆಡು ಕೊರ್ಪ ಅಂಚಾದ ಅವೇನ್ ತಾಂಕರ ಪತಿ ಇರುತ್ತೆ ಅತೆ ಇರೇಗೆ ಪೆತ್ತ ಬಂಡಂಗ ಅಂಬಾನ್ ಮುರೆಡ್ನ ಪೆತ್ತ ಇನ್ನು ಜರ್ಸಿ ಪೆತ್ತ ಮುರೆಡ್ನ ಅವು ಸೈರಂದ ಲೆಕ್ಕ ಹಾಪುಂಡು. ಒಂದು ಅಲ್ತಿರ್ದೇ ನಮ್ಮ ಶುರು ಆಪುಡು ಇತ್ತೆ ತುಲೆ ನಮ್ಮ ಹೆಚ್ಚ ದೂರ ಪೋಪಿನ ಬಡ್ಚಿ ಇದು ನಮ್ಮ ದೈವಾರಾಧನೆ ದಂಚೆ ಬರ್ಕ ನಮ್ಮ ಆಚರಣೆ ಆರಾಧನೆ ದಂಚೆ ಬರ್ಕ ಅಲ್ಪ ತೂಂಡಲ ಆ ಮಧ್ಯವರ್ತಿಲ್ನ ಬೇಲೆ ಇಂಚಿನ ಅಂದ್ ಪನ್ನಾಗ ಅವಲ ಒಂಜಿ ರೀತಿದ ಸುಂಕ ಸುಲಿಗೆನೆ ಅಂತೆ ಸುಂಕ ಸುಲಿಗೆನೆ ದುಂಬು ಏತು ಸುಲಭಡು ಒಂಜಿ ನಮ್ಮ ದೈವನ ಒಂಜಿ ನೆಲೆ ಮಲ್ತೊಂದಿತ್ತ ಒಂಜಿ ಇಲ್ಲ ನಂಬೊಂದಿತ್ತ ಇತ್ತೆ ಎಂಜಿನ ಪರಿಸ್ಥಿತಿ ಬತ್ತಬೋತನು ಇನಿ ಒಂಜಿ ಕೋಲ ಮಲ್ಪೊಡು ಅಂಡ ಏತು ಲಕ್ಷ ಗಟ್ಟಲೆದ ಖರ್ಚಿ ನಮ್ಮ ಮಲ್ಪುವ ದುಮ್ಮಂಚ ಇತ್ತದ ಅವು ನಮ್ಮ ಒಂಜಿ ಪರಿವರ್ತನೆ ಆಂಡ್ ಪರಿವರ್ತನೆ ಇಂಚ ಪನ್ನಗ ಮುಲ್ತ ಮೂಲ ಸಂಸ್ಕೃತಿನ ಬುಡ್ದು ನಮ್ಮ ಒಬ್ಬ ಒಂಜಿ ವೈದಿಕ ಸಂಸ್ಕೃತಿನ ನೇಲ್ರೆ ಶುರು ಮಲ್ತ ಅಪಗ ಅಕಲ್ನ ಲೆಕ್ಕಾಚಾರ ಅಕಲ್ನ ಆಚಾರ ವಿಚಾರಲು ಆ ಆಚರಣೆನ ನಮ್ಮ ಮೇಲೆ ಪಾಡ್ನಾಗ ಪ್ರಾಯಶಃ ಇರೆಗೆ ಖರ್ಚು ಜಾಸ್ತಿ ಆಂಡ್ ನಮ್ಮ ಅಕಲ್ನ ಮಿತ್ತೆ ನಮ್ಮೊಂದು ಪೋಡು ಅಕುಲೇ ಬೋಡು ಇಂದು ಪನ್ಪುನಂಚಿನ ಸ್ಥಿತಿ ನಿರ್ಮಾಣ ನೆಕ್ ಕಾರಣ ನಮ್ಮನೆ ನಮ್ಮ ಕೆಲಸ ನಮ್ಮ ಕರ ಮಲ್ಪುನೇನು ಬುಡಿಯ ಏಪ ಬೊಕ್ಕರೇನ ಮಿತ್ತು ನಮ್ಮ ಅವಲಂಬನ ಶುರುವಾಂಡ ಅಪಗ ಒಂದು ಕಷ್ಟ ಇತ್ತೆ ನಮ್ಮ ಪನ್ಪು ಅವು ಅಂಚಾಂಡು ಇಂಚಾಂಡು ಅಕುಲು ಈತಕ ಅವೇನು ನಮ್ಮ ಅಕುಲ್ನ ಕಲ್ತೇರು ಒರಿ ದರ್ಶನ ಪಾತ್ರಿ ಬಂಡೆ ಇಂಕ 20,000 ಕೊರಡು ಒಂಜಿ ದರ್ಶನ ಒರಿ ಕೋಲ ಕಟ್ಟುನಾಯಿ ಬಂಡೆ ಒಂಜಿ ಕೋಲಗು 1 ಲಕ್ಷ ರೂಪಾಯಿ ಆಪುಂಡು ಒಂಜಿ ಬೂತ 30,000 ರೂಪಾಯಿ ಆಪುಂಡು. ಒಂದು ಕುಡಂಜಿ ಕರೆಕ್ಟ್ ಈ ಸುಂಕದ ಒಟ್ಟುಗಿತ್ತಿನ ಶಬ್ದ ಉಂಡತೆ ಸುಲಿಗೆ ಅವಲ ಒಂಜಿ ರೀತಿದ ಇಮೋಷನಲ್ ಆದ ಆಂಡ್ ಈರ್ನ ಶಾಲೆಡು ಈರೊಂಜಿ ಮಾಸ್ಟರ್ ಇತ್ತೆ ದುಂಬು ಇತ್ತಿನ ಶಾಲೆ ಅಪಗ ಏತು ನಂಗೆ ಫೀಸ್ ಇತ್ತನ್ ಇತ್ತೆ ಏತುಂಡು ಒಂಜಿ ಎಲ್ ಕೆ ಜಿಗ್ ಸೇರಡು ಅಂಡ 3 ಲಕ್ಷ ರೂಪಾಯಿ ಬೆಂಗಳೂರು ದಂಚಿನ ಒಂಜಿ ಪೇಂಟೆಡ್ ಕಟ್ಟುಡು ಅಂಚ ವಿದ್ಯಾಭ್ಯಾಸ ಮಲ್ಪರ ಇನಿ ಗೌರ್ಮೆಂಟ್ ಶಾಲೆಲ್ ಪೂರ ಬಂದಾಂಡ್ ಜೋಕುಲು ಪೋಪುಜೆರ್ ನಂಕ್ ಒಂಜಿ ಶೋಕಿ ಶುರುವಾಂಡ್ ನಂಕ್ ಒಂಜಿ ಐಷಾರಾಮ ಶುರುವಾಂಡ್ ಅಪಗ ಖಂಡಿತ ಇಂಚಿನ ಮಾತೆಕ್ಲ ಕಾರಣ ನಮನೆ ಅಪ್ಪ ನಮನೆ ಅಪ್ಪ ಅಂಡ ಇತ್ತ ಪರದೇಶ ನಮನ ಸುಲಿಗೆ ಮಲ್ಪನ ಪೊರ್ತುಡು ಸುಂಕದ ಪುದರ್ಡು ಸುಲಿಗೆ ಮಲ್ಪನಕ ನಮ್ಮ ಮಾತೆಲ್ಲ ಲಕದುಂತೋಡು ಈ ಸಮಸ್ಯೆ ಇಂಚ ನಿರ್ವಹಣೆ ಮಲ್ಪಡು ನಮ್ಮ ಸ್ವದೇಶಿ ವಸ್ತುಲೇನು ನಮ್ಮ ಇಂಚ ಆಗೈತೆ ನೋಡು ಒಂಜಿ ಕಾಲುಡು ಖಾಲಿ ಪರ್ತಿನ ಈ ದೇಶದ ಕಡಪುಡು ಅತ್ಯಂತ ಶ್ರೀಮಂತ ಆದಿತ್ಯನಂದ ಒಂಜಿ ದೇಶ ಒಂಜಿ ಮಸ್ಲಿನ್ ಕುಂಟು ಇಪ್ಪರೆ ಅವು ಈ ಭಾಗಡು ವ್ಯಾಪಾರ ಮಲ್ತೊಂದಿತ್ತಿನಂಚಿನ ಪರ್ತಿ ಒಂಜಿ ಮುಲ್ಪ ಪೋಂದಿತ್ತಿನ ಸಂಬಾರು ಪದಾರ್ಥಲು ಜೀನಸುಲು ನಂಕ್ ಚರಿತ್ರೆ ನಂಕ್ ತಿಕ್ಕೊಂಡು ಮೂಲು ಸಾಮಂತರ ಸೇರಿನ ಕಾಲಡು ಮುಲ್ಕೆ ಮುಲ್ಕಿ ನಮ್ಮ ಬಾರಿಮಲ್ಲ ಒಂಜಿ ವ್ಯಾಪಾರ ಕೇಂದ್ರ ಆದಿತ್ತಂಡು ಅವರು ಉಳ್ಳಾಲ ಕುಡ್ಲ ಬಾರಿಮಲ್ಲ ವ್ಯಾಪಾರ ಕೇಂದ್ರ ಆದಿತ್ತಂಡು ಮುಲ್ತುಡ್ದು ಸಾಂಬಾರ ಪದಾರ್ಥಲು ಎಡ್ಡೆ ಮುಂಚಿ ಅರಿ ತಾರೈ ಮುಲ್ತುಡ್ದು ಪೂರ ಒಂದೆಟ್ಟು ಮಂಜಿಡು ಬೇತಗಡೆ ಮೊಕಲು ಕೊನೊಂದಿತ್ತೇರು ರಫ್ತಾ ಒಂದಿತ್ತಂಡು ಐಕ್ ಪೋರ್ಚುಗೀಸರು ಸುಂಕ ಪಾಡಿನಿ ಪನ್ಪಿನ ನಂಗೆ ದಾಖಲೆ ತಿಕ್ಕೊಂಡು ಬೋಡ್ತೀನ ಅವು ಆಗಲು ಈ ವ್ಯಾಪಾರವನ್ನು ಉಂತಾರೆಗೋಸ್ಕರ ಒಂಜಿ ಪ್ರಯತ್ನ ಮಲ್ತೊಂದಿತ್ತೇರು ಇರೆಗೆ ಅಲ್ಪ ಬಂಡಸಾಲೆಲು ಇತ್ತು ಇನಿ ಸಚ್ಚರಿಪೇಟೆದಂಚಿನ ಊರುಡು ಒಂಜಿ ಬಂಡಸಾಲೆ ನಂಗೆ ಆಶ್ಚರ್ಯ ಆಪುಂಡು ಆತ ದೂರುಡು ಸಂಘ ಬಂಡಸಾಲೆ ಇಂಚ ಎತ್ತಂಡು ಪನ್ನಗ ಈ ತುದೆ ಹಿಡ್ದೆ ಓಡಲು ಪೋದು ಅಲ್ಪೊಡ್ದು ಬಂಡಸಾಲೆಡ್ ಅರಿನ ತಿಂಜ ಒಂದು ಮೂಲು ಬತ್ತದ ಮೂಲು ಮುಲ್ಕೆದ ಕಡಲ್ಡು ಅವೇನು ಕಪ್ಪಲ್ಗೆ ಪಾಡೊಂದಿತ್ತೇರು ನಗೋಕು ಪಾಡೊಂದಿತ್ತೇರು ಕುಡೊಂಜಿ ಐಟ್ ಅಭಿಪ್ರಾಯ ಉಂಡು ಒಂಜಿ ಅಭಿಪ್ರಾಯ ಆತೆ ಆ ಮೂಲಿಕೆ ಬಣ್ಣ ಪುದರ್ ಬರಲ್ಲ ಮೂಲಿ ಬಣ್ಣವಿಗೆ ಟ್ಯಾಕ್ಸ್ಗೆ ಅರ್ಥ ಐರ್ದಲ ಬತ್ತು ಪರೆ ಒಂಜಿ ವಾದ ಆತೆ ಒಂಜಿ ಮೂಲಿಕಾಪುರ ಅಂದ್ರೆ ನಮ್ಮ ಮೂಲಿಕೆ ಮೂಲಿಕೆ ಎತ್ತಿನಂಚಿನ ಒಂದು ಏನಿನ ನಮ್ಮ ಮೂಲಿಕೆ ಚೆನ್ನಾಗಿ ಆಯ್ತಾ ಮೂಲ ತಿಕ್ಕುಜಿ ಮೂಲಿಕೆ ಮಸ್ತ್ ಬುಲೆ ಒಂದಿತ್ತಂಡು ಅಂಚ ಐತ ಈ ರೈತ ಪನ್ಪುಣ ಶಬ್ದ ಉಂಡತ್ತೆ ರೈತ ಪನ್ಪುಣಾನೆ ಟ್ಯಾಕ್ಸ್ ಭೂಮಿಗೆ ಟ್ಯಾಕ್ಸ್ ಬರೋದಿತ್ತನೇ ರೈತ ರೈತ ಪನ್ಪುಣ ಶಬ್ದನೇ ರೈತ ಶಬ್ದ ಕನ್ನಡ ಶಬ್ದ ಅತ್ತವ ಓಹೋ ಒಂದು ನಮ್ಮ ಮೂಲೋಗೆ ಬತ್ತ ನಮ್ಮ ಮೂಲನೇ ಸರಿ ಇಜ್ಜಿಂದ ಅಲ್ಪೊಡ್ದೆ ನಂಗೆ ಬ್ರಿಟಿಷರ್ ಬತ್ತಿನ ಹಿಡ್ಬೇಕ ಪೋರ್ಚುಗೀಸರು ಬತ್ತಿನ ಹಿಡ್ಬೇಕ ಐಡ್ದ ದುಂಬು ನಮ್ಮ ಕೆಲವು ರಾಜರು ರಾಜರ ನಕಲವಂತಂದ ಎಲ್ಲೆಲ್ಲ ಸುಂಕೊನ್ ಮಾತ ಪಾಡೊಂದಿತ್ತೇರು ಇದೆ ನಮ್ಮ ಪಾಡ್ದ ನೋಡು ಬರ್ಪಿನ ಸುಂಕೋಲ್ ಪೂರ ಜವಾಬ್ದಾರಿ ಇತ್ತೇನೆ ಅವಲ ಉಂಡು ಸುಂಕ ದೆತೊನ್ನ ದೆತೊನ್ನಾಯಗಲ ಜವಾಬ್ದಾರಿ ಇತ್ತಂಡು ಆ ಸುಂಕ ಸುಂಕ ದೆತೊನಿನ ಒಂದು ಅವು ಏರೇ ಪೋಂದಿತ್ತಂಡು ಅರಸರೇ ಪೋಂದಿತ್ತಂಡು ಮುಲ್ತುರ್ದು ಆ ಉಗ್ರಾಣಿ ಸೇನೆರ್ನ ಕಾಲೋಡು ಉಗ್ರಾಣಿ ಸೇನವೇ ಪಟೇಲೆ ಆ ಕಾಲದ ಪೊರ್ತುಗು ತುಣುಂದಾಂಡ ಅಲ್ಪ ಸುಂಕ ಚಾಲ್ತಿಡಿತ್ತಂಡು ಚಾಲ್ತಿಡಿತ್ತಂಡು ಇತ್ತೆ ಸಾಮಂತರ ಸೇರಿ ಆ ಮೊಕಲಿಗೆ ಮೈಸೂರು ಒಡೆಯರಿಗೆ ಸುಂಕ ಕೊರ್ದು ಬದುಕೊಂದಿತ್ತಿನ ಅಂಚಿನ ಕಪ್ಪ ಕೊರ್ದು ಅವು ಕಪ್ಪ ಬಂದಾಗ ಸುಂಕದನೆ ಒಂಜಿ ರೂಪ ತೇ ಸುಂಕದನೆ ಒಂಜಿ ರೂಪ ಅಪಗಲ ಸುಂಕ ಕಪ್ಪ ಕೊರೊಂದಿತ್ತೀನಿ ಇಂಚಿನೆ 1000 ಮುಡಿ ಅರಿ ಏತ್ ಪಾಡ ಎಣ್ಣೆ ಇಂಚ ಪೂರ ಕೊರ್ಪಿನ ಅಂಚಿನ ಪದ್ಧತಿಲಿ ಇತ್ತಂಡು ಒಂದು ಒಂಜಿ ರೀತಿದ ಸುಲಿಗೆಲ ಅಂದು ಆ ಸುಂಕಲ ಅಂದು ಇನಿ ತುಲೆ ಇನಿ ಸರ್ಕಾರ ಆ ಲಿಕ್ಕರ್ಗೆ ಟ್ಯಾಕ್ಸ್ ಬಾಂಡ್ ಸುಲಿಗೆ ಸುಲಿಗೆ ನಂಗೆ ನಮ್ಮ ಪನೋಲಿ ದಾದ ಅಂದ್ ಬಂದಾಗ ಸುಂಕ ಆ ನಮ್ಮ ಪನೋಲಿ ದಾದ ಬಂದಾಗ ಒಂಜಿ 50 ರೂಪಾಯಿ ಎತ್ತಿನ ಕ್ವಾರ್ಟ್ರಿಗೆ ಅತ್ತಡ 50 ರೂಪಾಯಿ ಎತ್ತಿನ ಒಂಜಿ ಬಿಯರ್ಗೆ ಒಂಜಿ ಒಂಜರೆ ಪಾಲು ಮಲ್ತೇರು ರಡ್ಡು ಪಾಲು ಮಲ್ತೇರು ಪಾಪದ ದಾದ ಬನ್ಪೆ ಒಂಜಿ ಬಿಟ್ಟು ಬಂಡ ಗೌರ್ಮೆಂಟ್ ನಡಪುನೆ ಎನ್ನ ಕಾಸಡಿ ಅಂತ ಪರ್ದು ಬುರ್ದು ಗೌರ್ಮೆಂಟ್ ನಡಪುನ ಎನ್ನ ಕಾಸಡು ನಮ್ಮ ಏನು ನೆಂಚಿನ ಸರ್ಕಾರ ಅಂಚ ಮಲ್ತಿ ಸಾತಗೆ ಪರ್ಪಿನ ಕಮ್ಮಿ ಆಪುಣುಂದು ತುಲೆ ಸುಲಿಗೆ ಒಡೆಮುಟ್ಟ ಆಪುಣುಂದು ಬನ್ನಾಗ ಒಂಜಿ ಕುಟುಂಬದ ಸುಲಿಗೆ ಆಪಿ ನಾವು ಆ ಕುಟುಂಬದ ಸುಲಿಗೆ ಆದ ಅಲ್ಪ ಆಪಿನಂಚಿನ ಮಾನಹಾನಿ ಅಲ್ಪ ಆಪಿನಂಚಿನ ಧನಹಾನಿ ತೂಣುಂದಾಂಡ ಆ ವ್ಯವಸ್ಥೆನೇ ಅವು ಸುಂಕೋಗು ಸುಲಿಗೆಗೆ ಬೋಡ ಅದೇ ಮಲ್ಪುನು ಅಂಡ ಒಂಜಾಯಿಗೆ ಪರಿಹಾರ ಉಂಡು ಎಂಚ ಪರ್ಪಿನ ಬುಡೋಡು ಪರ್ಪಿನ ಬುಡೋಡು ಉಂಪಿನಿ ನಾನು ಸುಂಕ ಸರ್ಕಾರ ಏತೆಲ್ಲ ಸುಂಕ ಪಾಡು ಮೂಲ ಪರ್ಪಿನಕುಲು ಏರ್ಲ ಜಿಂದಣ್ಣ ಕೊಡು ನೀರು ಪಾಡು ಇನ್ನು ಅವು ಮಾತ್ರ ಇತ್ತೆ Pepsi Coca Cola ಮಾತ್ರ ಉಂಡತೆ ಅವೆಲ್ಲ ಪರ್ಪಿನ ಬುಂಡ ಅಮೆರಿಕದ ಒಲ್ತು ಬನ ಅವೇ ಪನ್ಪಿನಿ ನಮ್ಮ ಮುಲ್ತ ಬೊಂಡ ಪರ್ಲೆ ಕರ್ಬು ಜ್ಯೂಸ್ ಪರ್ಲೆ ಲಿಂಬ ಜ್ಯೂಸ್ ಪರ್ಲೆ ಕರ್ಬು ಜ್ಯೂಸ್ ಬರಲೆ ಅಪಗ ಮೂಲ ಬೊಂಡೋಗಿ 200 ರೂಪಾಯಿ ಅವು ಅಂದ್ ಈರದ ವರ್ಷ ತಿಂಗಳಿಗೆ ದಿನಕ್ಕೆ ಬೊಂಡ ಮಾರು ತಿಂಗಳು 100 ಬೊಂಡ ಮಲ್ಲ ತಾರಾಯಿಗೆ ಕಿಲೋಕ್ಕವಲು 0 ರೂಪಾಯಿ ಆನಾಗ ಎಂಚಾಂಡ್ ವರಾನೆ ಕಾಯಿಂಡ್ ಎಂಚ ವರಾನೆ ಕಾಯಿಂಡ್ ಅಂಚ ಆವೊಡು ಅರಿತುಲೆ ಧರ್ಮಗ್ ಅರಿ ಕೊರ್ಪೆ ಕೊರೊಂದುಲ್ಲೇರು ಯಾನ್ ಪನ್ಪಿನ ಎಂಚಿನ ಬಣ್ಣ ಒಂದು ಒಂಜಿ ಕೊಡೆಟ್ಟು ಎಂಚ ಸುಲಿಗೆ ಆಪುಂಡು ಪನ್ನಾಗ ಅವಿನ 10 ರೂಪಾಯಿಗೆ ಮಾರುವೇರು ಅಂಡೆ ಅಂಗಡಿ ದಕ್ಕಲು 10 ರೂಪಾಯಿ ತಂದು 15 ರೂಪಾಯಿಗೆ ಅಲ್ಪ ಮಾರುವೇರು ಅವು B P L ದಕ್ಕಲು Innova card ಬತ್ತದು red ಗೋಣಿ ಅರಿ ಬತ್ತದಪ್ಪ ಎಂಚಿನ ಪುರ ಒಂದು ಅವಸ್ಥೆ ಉಂದೇನು ಪೂರ ತೂನಾಗ ಹೆಂಗೆ ತೋಜುಂಡು ನೆಕ್ ಕಾರಣ ನಮ್ಮ ಪ್ರಜಾಪ್ರಭುತ್ವದ ವ್ಯವಸ್ಥೆನೇ ಕಾರಣ ಬೊಕ್ಕ ಕುಡೊಂಜುಂಡು ಕೆಲವು ದಿಕ್ಕು ಡಬಲ್ ಹಿಡ್ದಿಚ್ಚ ಟ್ಯಾಕ್ಸ್ ಮಾಡಿ ಇದು ಒಂಜಿ ಪೆಟ್ರೋಲ್ ಇದು ಮೂಲ ಬೆಲೆ ಎತ್ತು ಬಾ ಅವೇ ಪನ್ಪಿನಿ ಒಂಜಿ ಕಡೆ ಕೇಂದ್ರ ಬೊಕ್ಕ ಒಂಜಿ ರಾಜ್ಯ ಗ್ಯಾರಂಟಿದ ಮತ್ತೆ ಕೊರ್ಪೇರತ್ತ ಇತ್ತೆ ಒಂತೆ ಕಾರ್ಡ್ ಮಾತ B P L card ತೈದಿನಗಳನ್ನೆಲ್ಲ B P L card ಪುದರ್ ಮಾತ ಉಂಡು ಗೆತ್ತೆರು ದಾಸರನಗಳು ಬಂತೇರು ಅರಿತು ದಾನ ಮಾಡು ತೂಲ ಆಗಿ ಬಡಾ ಪುಂಡ ತೂಲ ಅಂಬೆ ರಡ್ಡು ಗೋಣಿ ಕೊನೋದ ಪಿರಪೋನಗ ಚಿಕನ್ ಚಿಲ್ಲಿ ಬಾರಿ ಬಾರಿ ಬೇಜಾರಾಪುಂಡಿ ಇತ್ತೆ ತೂಲೆ ಸರ್ಕಾರ ಕೊರ್ಪಿನಿ ಅವಳು ಇಲ್ಲಾಡು ಎಡಮ ಜನ ಉಲ್ಲೇರು ಎಡಮ ಜನಕ್ಕೂ 80 ಕೆಜಿ ಅರಿ ತಿಕ್ಕೊಂಡು ಆ 80 ಕೆಜಿ ಅರಿ ಅರೆ ಅಕಲೆಗೆ ತಿಂಗಳಿಗೂ ಆತ್ ಪೊರ್ಲುಡು ಉಣರೆಯ ಉಂಡು ಧರ್ಮ ಕೊರ್ಪಿನಿ ಆ ಗೋಣಿಗೆ 15 ರೂಪಾಯಿ ಕೊರಿ ಎರಡು ಮುಕುಲು ಆತೆ ಇತ್ತೆ ಮರಣಿ ಪೇಪರ್ ಹಿಡಿತಾನೆ ಅವು ಒಂದು ಕೊನ್ನಾಗ ಪಡಿತರ ಕೊನ್ನಾಗ ಗೋಣಿದ ದುಡ್ಡು ಕೊರ್ದೆ ಕೊರ್ನುಡು ಒಂದು ಹಾಗೆ 15 ರೂಪಾಯಿ ಕೊರೆಲ್ಲ ಬಂಗ ಅಲ್ಪ ಈರ್ ಬಣಿಲೆಕ್ಕ ಮಲಮಲ್ಲ ಗಾಡಿಲೇಡು ಬರ್ತದೆ ಅವೇನು ಡಿಕ್ಕಿಡು ದಿಂಜ ಒಂದು ಪೋದು ಒಂದು ಚೂರು ಹಾಕರ ಪೋನಾಗ ಒಂಜಿ ಅಂಗಡಿಗೆ ಒಂಜಿ ಇಡೀ ಗೋಣಿನೇ ಒಂದು 1000 ರೂಪಾಯಿಗೆ ಕೊರ್ದು ಬೋಪಿನಿಂದ ಪನ್ನಾಗ ಆಯಾವೇನು ಬೊಕ್ಕ 30 ರೂಪಾಯಿಗೆ 40 ರೂಪಾಯಿಗೆ ಮಾರು ಇಂಚಿನ ಪರಿಸ್ಥಿತಿ ಬರ್ಪುಣು ನಾನಾಗ ನೆಡ್ದು ಮಲ್ಲ ಸುಲಿಗೆ ದಾದ ಬನ್ನಿ ಒಂದು ಸುಲಿಗೆ ಏರೇ ಪೋತೀನಿ ಸರ್ಕಾರ ಕೊರ್ಪಿನಿ ಏರ್ನ ಕಾಸು ಅಕಲ್ನ ಕಾಸ ಅತ್ತತ್ತೆ ಆಯನ ಕಾಸು ಕೊರ್ಪಿನತ್ತು ಆ ಮಿನಿಸ್ಟರ್ ಆಡ್ಬೋಡ್ಡ ಆಯನ ಕಾಸು ಕೊರ್ಪಿನ ನಮ್ಮ ಟ್ಯಾಕ್ಸಿದ ಕಾಸು ಕೊರ್ಪಿನತ್ತ ನಮ್ಮ ಸುಂಕದ ಕೆಲವರೇನು ನೀವು ಟ್ಯಾಕ್ಸ್ ಕಟ್ಟುವರ ಅಂತ ಡೈರೆಕ್ಟ್ ಟ್ಯಾಕ್ಸ್ ಕಟ್ಟಿಜಿಡ್ಲ ಪರೋಕ್ಷವಾದ ಪ್ರತಿಯೊಲ್ಲ ಕಟ್ಟುವೆ ಪ್ರತಿಯೊಂದು ವಸ್ತುಗಳ ಒಂಜಿ ರೀತಿಯ ಸುಂಕ ಉಂಟು ಎಲ್ಲಿ ನಮ್ಮ ಎಂಚಿನ ಕನಪಿನ ಈಗ ಟ್ಯಾಕ್ಸ್ ಕೊರತೆ ಕನಪಿನತ್ತ ನಮ್ಮ ಮರ್ದಿಗೆ ಟ್ಯಾಕ್ಸ್ ಇಜ್ಜಾ ಟ್ಯಾಕ್ಸ್ ಉಂಟು ಇತ್ತ ಕೆಲವು ಮರ್ದಿಗೆ ಕ್ಯಾನ್ಸರ್ದ ಮರ್ದಿಗೆ ಡಯಾಬಿಟೀಸ್ ಅಂತ ದಿನನಿತ್ಯ ಉಪಯೋಗ ಮಲ್ಪನಂಚಿನ ಅಥವಾ ಮಸ್ತ್ ತೊಂದರೆ ಪುನಗಳಿಗೆ ಕೊರ್ಪನಂಚಿನ ಮರ್ದಿಲ್ದ ರೇಟನ್ನು ಸರ್ಕಾರ G S T ಕಡಿಮೆ ಅಂತ ಅವನ್ ಎಡ್ಡೆ ಕೆಲಸ ಸುಮಾರು ಸುಮಾರು ಸೊತ್ತನ್ನ ಕಮ್ಮಿ ಆಗ್ತದೆ ಅಂಚ ಇನಿನಂಕ್ ಸುಂಕ ಬೊಕ್ಕ ಸುಲಿಗೆ ಡಾಕ್ಟರ್ನ ವಿಷಯ ಬಾರಿ ಎಡ್ಡೆ ವಿಷಯ ಅಂಡ ನೆಟ್ ದಾದ ಅಂದ್ಕೊಂಡ ಕೆಲವರಿಗೆ ಒಂದು ಅರ್ಥನೇ ಆಪುಜಿ ಮುಗುಲ್ ದಾದ ಪಾತಿರದುಲ್ಲೇರಿಂದ ಅರ್ಥ ಆಪುಜಿ ಅಂತೋಜುನೆ ಅಂಚಾದ ಮನಿ ಪಂದೆ ಕುಲ್ದೇರು ಅಂಕಲ್ನ ಸುಂಕ ಎಂಚಿನ ಅಂದು ಅಂಡ ಸುಂಕದ ಅಂತೆ ಸಂಕ ಕಡದಿ ಬಿಂಕದ ಕೊಲೊಂದು ನಮ್ಮ ಪಾಡ್ದ ನೋಡು ಕೇನುವ ಆ ದುಂಬುದ ಕಾಲುಡು ಅಕಲು ಅಕಲ್ನ ನೆಲಟ್ಟು ಬದುಕದು ಅಕಲ್ನ ಬೆನ್ನಿಡಿ ಅಕಲು ಬದುಕದು ಅಕಲು ಪರ್ತಿಡು ನೂಲು ಮಲ್ತದು ಗಾಂಧೇರ್ನ ತತ್ವೋಡು ಬದುಕದು ನಮ್ಮ ರಾಷ್ಟ್ರೀಯತೆಯನ್ನು ಒರಿತೊಂದು ಬದುಕಿನಾಗ ನಂಗೆ ಈ ಸುಂಕದ ಕಷ್ಟ ನಂಗೆ ಬೈದಿಚಿ ಬಂದ ದಾರಿಗೆ ಸುಂಕ ಬಂದ ದಾರಿಗೆ ಸುಂಕ ಇಲ್ಲ ಅಂದು ಅಂಚಾಂಡ ಒಟ್ಟಾರೆ ಒಂಜಿ ವ್ಯವಸ್ಥೆ ಉಂಡತೆ ನಮ್ಮ ಮುಲ್ತುರ್ದು ಒಂಜಿ ಡೆಲ್ಲಿಗೆ ಪೋಡುಂದಂಡ ಏತು ಸುಂಕ ಕಟ್ಟೋಡವು ಈರಿನ ಕಾರ್ 92 ಇರಗೆ ಕೆಲವು ಸಾವಿರ ಒಂಜಿ 3-4 ಸಾವಿರ ರೂಪಾಯಿ ಇರಗೆ ಖಾಲಿ ಸುಂಕೋಗೆ ಟೋಲ್ಗೆ ಪೋಪುಡು ಒಂದು ಪೂರ ಒಂಜಿ ನಮ್ಮ ವ್ಯವಸ್ಥೆದ ಉಲಾಯಿ ನಡಪುನಂಚಿನ ಸುಲಿಗೆ ಆ ಒಂದು ಸುಂಕ ಅಂದಲ ಪನೋಲಿ ನೆಕ್ ಸುಲಿಗೆ ಅಂದಲ ಪನೋಲಿ ಅವು ಮಾರ್ಗೋಡ್ದು ಪತಿನ ಇತ್ತೆ ಕಡಲ್ಡು ಪೋಪುಂಡಲ ಸುಂಕ ಇತ್ತೆ ಮೊಕಲು ನಮ್ಮ ಮೀನು ಪತ್ತು ಇರಲತ್ತೆ ಮೀನು ಪತ್ತು ನಂಚಿನ ಆ ಕಡಲ್ದ ಬೇಲೆ ಮಲ್ಪುನ ಕಲೆಗಲ ಆ ಪ್ರತಿ ಆ ಬೋಟ್ಗೆ ಸುಂಕಂಡು ನಮ್ಮತ್ತೆ ನಮ್ಮ ಒಂಜಿ ಗಾಡಿ ಕನ್ನಾಗ ಅಲ್ಪ 15 ಲಕ್ಷದ ಗಾಡಿ ಕನ್ನಾಗ ಐಕ್ 1.5 ಲಕ್ಷ ರೋಡ್ ಟ್ಯಾಕ್ಸ್ ಕೊಡದೆ ಕನಪಿನತ್ತೆ ಅಂಚೆನೆ ಬೋಟುಗಳ ಟ್ಯಾಕ್ಸ್ ಉಂಡು ಅವಳು ಅಕುಲು ದಿನ ಮಾರುನ ಮೀನಿಗೆ ಎಂಚಲ ಟ್ಯಾಕ್ಸ್ ಬೂರುಂಡತ್ತೆ ಬೋಟುಗುಲ ಅಲ್ಪ ಟ್ಯಾಕ್ಸ್ ಕೊರ್ದೆ ಅಕುಲು ಕನಪಿನಿ ಆಂಡ ಸಬ್ಸಿಡಿ ಪುದಾರ್ಡ್ ಅವು ಪೂರ ಒಂಚೂರು ಅಂಚಿ ಇಂಚ ಆಪುಡು ಇಂಚ ಪೂರ ಮಲ್ಪುವೇರು ಆ ಒಟ್ಟಾರೆ ನಮ್ಮತ್ತೆ ನಮ್ಮ ಇನಿತ ವಿಷಯ ಇಂಥ ಪಟ್ಟಾಂಗೋಡ್ ನಮ್ಮ ಪನ್ಪದಾದ ಅಂದಕೇಂಡ ಮುಖ್ಯ ನಂಕುತ್ತೆ ಟಾರ್ಗೆಟ್ ಟ್ರಂಪು ಅಮೇರಿಕದ ಟ್ರಂಪು ದ್ಯಾಗ್ ಬಂದಾಗ ನಮ್ಮ ಭಾರತದ ನಮ್ಮ ದಿನಚರಿಟ್ಟು ನಂಗೆ ಕಷ್ಟ ಆವರೆ ಸುಂಕದ ತೊಂದರೆ ಎಡ್ದಾತ್ರ ಆ ವಿದೇಶದ ಸುಂಕದ ತೊಂದರೆ ಎಡ್ದಾತ್ರ ನಂಗೆ ಇನ್ನು ಕಷ್ಟ ಆತದ ಒಂದೊಂಜಿ ನಂಗೆ ಎಚ್ಚರಿಕೆದಾಯಕಂದಕೆಂಡ ಆ ಸುಂಕನು ಬೊಕ್ಕೊರಿಯನ ಆಯನ ಒಕ್ಕೇಳಿ ನಮ್ಮದ ಅಲಜ್ಜ ನಂಗೆ ಆಯ್ದಾತ್ರ ಬದುಕೋಡು ಒಂದು ಅಲಜ್ಜಿ ಅಂಡ ಬೊರ್ಚಿಂದ ಇದೆ ಅಂತಾರಾಷ್ಟ್ರೀಯ ಮಟ್ಟದ ವ್ಯಾಪಾರ ಉಂಡತೆ ಅವೇನು ಒಂದು ಬೊರ್ಚಿಂದ ಪಂಡ್ರಜ್ಜಿ ನಮ್ಮ ಕಾರಣ ನಮ್ಮ ಉಂತು ಲೆಕ್ಕ ಆವಡು ಅಂದು ಅಪಗ ಇದು ನಮ್ಮ ಜನಕುಲೆಗೆ ಒಂಜಿ ಪಾತ್ರ ದಾದ ಪನೊಲಿ ಬಂದಾಗ ನಮ್ಮ ಸ್ವದೇಶಿ ವಸ್ತುಗಳನ್ನು ಗಲಸಲೆ ಟ್ರಂಪ್ ನಮ್ಮ ಲೊಡಾಯ ಮಲ್ಪುಂಬುಡ್ಚಿ ಅಗತ್ಯಜ್ಜಿ ಆಯ ಕಡಪುಡ್ ದಿನ ವಸ್ತುನ ಆಯ ಬೊನ್ನಗನೆ ಪಿರಬತ್ತೊಂದು ಪೋಡು ಅಥವಾ ಆಯನ ಅಂಚಿನ ಕಂಪೆನಿ ಮೂಲ ಇತ್ತಿನ ಮಾತ ಬಂದ್ ಮಲ್ಪಡು ನಮ್ಮ ಸ್ವದೇಶಿ ವಸ್ತುಲೇನ ಗಲಸಿಡುಂದಾಂಡ ನಮ್ಮ ತುತ್ತಾಯಿ ತೋಡ್ದು ಪತಿನ ನಮ್ಮ ತಿನ್ಪಿನ ವಸ್ತುಲೇನ ಆಡು ಮಾತೆಲ್ಲ ನಮ್ಮನೇ ಮೂರು ತಯಾರು ಮಲ್ಪಣಿ ಆ ವ್ಯವಸ್ಥೆ ಕರಿನ ಕೆಲವು ವರ್ಷದಂಚಿ ಪ್ರಯತ್ನ ಮಸ್ತ್ ನಡತೊಂದುಂಡು ಅವು ನನಲಾತ್ ಗಟ್ಟಿ ಮಲ್ಪಡು ಆ ಗಟ್ಟಿ ಇತ್ತನೇಡ್ದಾಸ್ರ ನಮ್ಮ ಪ್ರಧಾನಮಂತ್ರಿಗೆ ಒಂಜಿ ಸವಾಲ್ ಪಾಡ್ನಂಚಿನ ಒಂಜಿ ಧೈರ್ಯ ಬತ್ತ ಧೈರ್ಯ ಬರ್ತದೆ ಬೊಕ್ಕ ನಮ್ಮ ಜವನೇರುಂಡತ್ತೆ ಮೂಲು ವಿದ್ಯೆ ಕಲ್ತದ್ದು ಮುಲ್ತ ವಿದ್ಯೆಯನ್ನು ವಿದೇಶ ಇಡ್ಬೋದು ಬಳಸುನಂತ ಅಕಲ್ನ ಆ ಪ್ರತಿಭೆಯನ್ನು ಮೂಳೇ ಉಪಯೋಗ ಮಲ್ಪುನಂಚಿನ ವ್ಯವಸ್ಥೆ ಎಲ್ಲ ಆ ಮನಸ್ಥಿತಿ ಅಕಲಿಗೆ ಬರುಡು ಅಲ್ಪ ಕಾಸೇ ಮುಖ್ಯ ಅತ್ತು ನಂಕ್ ನಂಕ್ ನಮ್ಮತನ ಸ್ವಾಭಿಮಾನದ ಬಗ್ಗೆ ಒಂಜಿ ಚೂರು ಎಚ್ಚರಿಕೆ ಇತ್ತು ನನ್ನಾಂಡ ಈ ಸುಲಿಗೆಯನ್ನು ತಪ್ಪವರೆ ಸಾಧ್ಯ ಉಂಡು ಒಂಜಿ ರೈತರ್ಲ ಎಚ್ಚರಿಕೆ ಇಡುಪೋಡು ನಮ್ಮ ಕಂಡೋಲೇನು ಬೆಂದದು ಐಟ್ ಬೊಕ್ಕೊರಿಯನ್ನು ನಂಬುದು ಬದುಕುನತ್ತು ಐಕ್ ಸುಲಿಗೆ ಸುಂಕ ಕೊರ್ನಗಲ ಯೋಚನೆ ಮಲ್ಪೋಡು ಸರ್ಕಾರಲ ಯೋಚನೆ ಮಲ್ಪೋಡು ಸರ್ಕಾರ ಒಂಜಿ ಆ ಪಾಪದ ಕಲೆಗೆ ಸುಂಕ ಪಾಡ್ನಾಗ ಅವಲ ಯೋಚನೆ ಮಲ್ಪೋಡು ಪಾಪದ ಕಲೆ ಏತು ತೊಂದರೆ ಆಪಡು ಒಂದು ಸುಂಕೋಗಲ ಸುಲಿಗೆಲ್ಲ ನಮ್ಮ ಒಂಜಿ ಸವಾಲ್ ಪಾಡು ಅವು ಮಿತಿ ಮೀರಗೆ ಬಲ್ಲಿ ನಮ್ಮ ವ್ಯವಸ್ಥೆಯನ್ನು ನಮ್ಮ ಗಟ್ಟಿ ಮಲ್ಪಣಂಚಿನ ಪ್ರಯತ್ನದ ಒಟ್ಟಿಗೂ ಈ ಸುಂಕ ಸುಲಿಗೆಗೆ ನಮ್ಮ ಸವಾಲು ಪಾಡ್ದು ಅವೇನು ಕರಿಪು ಲೆಕ್ಕ ಅವೇನು ಇತ್ತೆ ಈ ಸುಲಿಗೆ ಬೇತೆ ಬೇತೆ ರೀತಿಡ್ ನಮ್ಮ ಪಂಡ್ಲೆಕ್ಕ ಇದು ಮಸ್ತ್ ರೀತಿಡ್ ಸುಲಿಗೆ ಆವೊಂದುಂಡು ಅವೆಲ್ಲ ಉಂತಾವಲಂಚಿನ ಪ್ರಯತ್ನದ ಒಟ್ಟಿಗೂ ಈ ಭ್ರಷ್ಟಾಚಾರಗಳ ಒಂಜಿ ನಮ್ಮ ಸವಾಲು ಪಾಣಂದಾಂಡ ನಮ್ಮ ಪರಿಸ್ಥಿತಿ ಮಸ್ತ್ ಇಡೀ ನಮ್ಮ ಸುಂಕ ಸುಲಿಗೆಗೆ ಕಾರಣನೇ ಭ್ರಷ್ಟಾಚಾರ ಅಖೇರಿಗೆ ಬರ್ಪುಣಂದಾಂಡ ನಮ್ಮ ದೇಶೋಡು ನಡಪುನಂಚಿನ ಭ್ರಷ್ಟಾಚಾರ ಮೂಲತ ವಿದೇಶಿ ಕಂಪನಿಲಿ ಏರಾಂಡ್ಲ ಬಂದು ಮಲ್ಪರ ತಯಾರುಲ್ಲೇರ ಅವ್ರು ಬೆನ್ಪಿನ ಒಡೆ ಬೋಪಿನಿ ಅತ್ತಂದಾಂಡ ಆ ಕಂಪೆನಿ ನಡಪವನಾಯೇ ಒಡೆ ಬೋಪಿನಿ ಆ ಒಂಜಿ ಎಂಚಿನೆ ನಮ್ಮ ಓದುನಾಗ ಒಂಜಿ ನಂಗೆ ತಿಕ್ಕೊಂಡು ನವ ವಸಾಹತುಶಾಹಿ ಇಂದು ದುಂಬುದಕ್ಕಲು ವಸಾಹತುಶಾಹಿಲು ಬತ್ತದ ನಮ್ಮನ್ನು ಆಳ್ವಿಕೆ ಮಲ್ದಿನ ಅಂದು ಅವು ಬ್ರಿಟಿಷರ್ ಆವಡು ಫ್ರೆಂಚರ್ ಆವಡು ಡಚ್ಚರ್ ಆವಡು ಅಕುಲು ಮೂಲ ವಸಾಹತು ಸ್ಥಾಪನೆ ಮಲ್ತದೆ ಆ ಮೂಲ ಆಳ್ವಿಕೆ ಮಲ್ತದೆ ನಮ್ಮನ್ನು ಸುಲಿಗೆ ಮಲ್ದೇರು ಆಂಡ್ ಐಡ್ದು ಬೊಕ್ಕ ಇತ್ತೆ ನಮ್ಮ ಅಮೇರಿಕನ್ ಕಂಪೆನಿಲಿಂದ ತೊಂಡ ಬೇತೆ ಬೇತೆ ದೇಶದ ವ್ಯಾಪಾರ ಒಪ್ಪಂದ ನಮ್ಮ ಕಂಪೆನಿ ಒಪ್ಪಂದ ನಮ್ಮ ಮಲ್ತ ಮೂಲು ನಮ್ಮ ಅಕಲಿಗೆ ಜಾಗ ಕೊರಿಯ ಒಂದೊಂದು ರೀತಿದ ನವ ವಸಾಹತುಶಾಹಿದ ಪದ್ಧತಿ ಈ ಪದ್ಧತಿ ಹಿಡಿದ ಹತ್ರನೇ ನಂಗೆ ಇನಿ ಅಕಲೇನು ಡಿಪೆಂಡ್ ಆಪಿನಂಚಿನ ಅತ್ತಡ ನಮ್ಮ ಅಮೇರಿಕನ್ ನಮ್ಮ ಅವಲಂಬನೆ ಮಲ್ಪುನಂಚಿನ ಸ್ಥಿತಿ ನಂಗೆ ಬೈದೀನಿ ಐತ ಒಟ್ಟುಗೂ ನಂಗೆ ಇನಿ ನಮ್ಮ ರಾಜಕೀಯ ವ್ಯವಸ್ಥೆಡ್ ಆ ಭ್ರಷ್ಟಾಚಾರವನ್ನು ದೆತ್ತಜಿಂದಾಂಡ ಇನಿ ಪ್ರತಿ ಒಂಜಿಲ ಪಂಚಾಯತ್ ಹಿಡಿದು ಪತಿನ ನಮ್ಮ ಮಿತ್ತಲ ಮಟ್ಟ ಮುಟ್ಟಲ ನಡಪುನಂಚಿನ ಆ ಭ್ರಷ್ಟಾಚಾರದಾತ್ರ ನಮ್ಮ ಈ ಸುಂಕ ಸುಲಿಗೆದ ಸುಳಿಕ್ ನಮ್ಮ ತಿಕ್ಕದ ಪನ್ಪಿನ ಪಾತೆರನ್ನು ಪಂಡೊಂದು ನಮ್ಮ ನಮ್ಮ ರೀತಿಡೆ ಯೋಚನೆ ಮಲ್ತೊಂದು ಆ ನಮ್ಮ ದೇಶೀಯ ಸ್ವಾಭಿಮಾನವನ್ನು ನಮ್ಮ ಒರ್ತೊಂದು ನಮ್ಮ ರಾಷ್ಟ್ರದ ಬಗ್ಗೆ ನಂಗೆ ಎಡ್ಡೆ ರೀತಿಯ ಅಭಿಪ್ರಾಯ ಉಂಡು ಅಂಡ ಅತ್ತಂದಾಂಡ ಗೌರವ ಉಂಡು ಅಂಡ ಅವು ಖಾಲಿ ರಾಜಕೀಯ ಹೋಗಬೇಡಾದ ಲಾಭ ಹೋಗಬೇಡಾದ ಗೌರವ ಅತ್ತು ನಿಜವಾಗಿ ಆಯನ ಆತ್ಮಾಭಿಮಾನೋಡು ಆಯ ಗೌರವವನ್ನು ಕೊರ್ಪೆಯನ್ನಾಂಡ ನಾರಾಯಣ ಗುರುನಂಚಿನ ಕುಲು ಅನಿದ ಕಾಲೋಡು ಪಂತಿನಂಚಿನ ಪಾತೆರದ ಸಾಮಾಜಿಕ ಸಮಾನತೆ ಬರಡು ಅಂಡ ಈ ಭ್ರಷ್ಟಾಚಾರ ಉಂತುದು ಸುಂಕ ಸುಲಿಗೆ ಉಂತೊಡು ಪಂಪಿನಂಚಿನ ಆ ಸವಾಲನ್ನು ಪಾಡೋದು ನಮ್ಮ ಪಟ್ಟಾಂಗದ ಕಟ್ಟೆಡ್ದು ಆಗಪ್ಪ ಕೋಲು ಕೊರೆದು ಪೆಟ್ಟು ತಿನ್ರೆ ಬಲ್ಲಿ.